ಬಲ್ಲದ ವಿಷಯ ಆನಂದ್ ಸೇಟ್ ಇಂಟಿ ಅಂದು ನಿಕಲು ಪೂರ ಟಿವಿದ ಕ್ಲಿಯರ್ ಲೆಕ್ಕ ವಾದ ನಿಕಲ್ಲ ಅರ್ನ ಬಲ್ಲ ಅದು ದಕ್ಕುನ ಸೀನ ಅವೊಂಜಿ ಅಪದ ಎನ್ನ ಗುರುಕುಲ ಒಂಜಿ ಗುರುಕುಲ ಇತ್ತೀರಿ ಎಂಜಾಲಕಾರಿ ಸಂಜೆ ಪೂಜಾರಿ ಗುರುಕುಲ ಯಾನ್ 150 ಮೆಡ್ಲ್ ಮಲ್ತನ ಸನ್ಮಾನ ಮಲ್ತದೇರಿ ಸರಿ ಮೆಡ್ಲ್ 200 ಬಲ್ಲೊಳ್ಳಿ ಬಂಟಾರ ಸಂಘದ ಒಂಜಿ ಸನ್ಮಾನ ಮಲ್ತೇರಿ ತಾಟಿನ ಎಂಕಲೆ ಕೊರಿಯರು ಎಂಕಲ್ನ ಇಲ್ಲ ಮೂಜಿ ದಿನ ಇತ್ತು ನಾವು ಎಂಕಲ್ನ ಇಲ್ಲ ಎನ್ನ ಇಲ್ಲ ಇಪ್ಪು ನಾವು ತಾಟಿನ ಗಿಡ ಆದಿಜಿ 20 ಪಾಂಡೆಲ ದಾಖಲ ಒಂದು 2 ಗಿಡ ಆದಿಜಿ ఒక ಪೂರ ಬೋಳದ ಗುತ್ತು ಗಿಡದ ನಂದಲಿಕೆ ಗಿಡ ಆದಿಜಿ ಅವು 5 ಬೊಕ್ಕ ಬತ್ತನಾರು ಆ ಪೊರ್ತರು ನಂದಲಿಕೆದ ಬಟ್ರಿ ಇತ್ತಿಜೇರಿ ನಂದಲಿಕೆದಾರ ಬೊಕ್ಕ ಇರು ಕಟೀನಿ ವಾಯ್ಸ್ ಪುತ್ರ ತೋನಿಪ್ನ ಮಾತಾ ವೀಕ್ಷಕರು ನಮಸ್ಕಾರ ನಮ್ಮೈನಿ ಕುಡ್ಲ ಕಮಲ ನಮ್ಮೊಟ್ಟಿಗೂ ಕಂಬಳ ಕ್ಷೇತ್ರದ 2 ಜನ ಹಿರಿಯ ಅನುಭವಿ ಓಟಗಾರರು ಮುಕ್ಳಿತೆ ಕಂಬಳದ ಏರು ಗಿಡೊಂದಿದ್ದೇರು ಆಂಡಲ ಕಂಬಳದ ಕ್ಷೇತ್ರ ಡಗ್ಲಿಗೆ ಮಸ್ತ್ ಒಂದು ಎಕ್ಸ್ಪೀರಿಯನ್ಸ್ ಉಂಡು ಬಲೆ ಅಕ್ಲಿಡ ಪಾತಿರ್ಕ ಎಮ್ಮೇರು ಹೊಕ್ಕಾಡುಗಳಕ್ಕೇರಿ ಆನಂದ್ ಶೆಟ್ರ್ ಆರು ಕುಂಜಾಡಿ ರಮೇಶ್ ಕೋಟ್ಯಾನ್ರು ಫಸ್ಟ್ಗೆ ನಮ್ಮ ಆನಂದ್ ಶೆಟ್ರ ಪಾತಿರ್ಕ ನಮಸ್ತೆ ಆನಂದ್ ಶೆಟ್ರೆ ಪನ್ಲೆ ಇತ್ತ ಏತ್ ವರ್ಷ ಹಿಡ್ದು ಯಾನ್ ವಿದ್ಯಾಭ್ಯಾಸ ಮಲ್ದಿನಿ 5ನೇ ಕ್ಲಾಸ್ ಆರಂಭ ಹೊಡಿದ ಸಾಲೆಡು 23 ವರ್ಷೋಡು ಕಕ್ಕೆ ಬದವ ಪೆರಂಗಾಲ ಎಂಕಪ್ಪ ಗೌಡರನ್ನ ಏರು ಗಿಡನಿ ನಾವೆರ್ದ ಕಂಟಿನ್ಯೂ ಅವ್ರು ಸೋಡು ತರೆ ಇಡ್ತಾರೆ ಮೇಡ್ಲು ಅಕ್ಕುಲ್ಲ ನಮ್ಮ ಬಾರಿ ಕ್ರಮಟು ತೂತೇರು ಆ ಪ್ರಾಯಡು ನಮ್ಮ ಲಂಚಿನ ಇನ್ನು ಬಾರಿ ಕ್ರಮಟು ಗಿಡದು ಮಗತು ವರ್ಷೋಡು ಕಾರ್ಕಾಳ ಜೀವನದಾಸ ಅಡ್ಡಿ ಅಂತೇರಿ ಪಾಯ ಕಾರ್ಕಾಳ ಜೀವನದಾಸ ಅಡ್ಡಿ ಅಂತ 2 ವರ್ಷ ಗಿಡದು 3ನೇ ವರ್ಷವು ಎರ್ಮಾಲ್ ರೋಹಿತ ಗಿಡ ಕೊನೆಯರು ಎರ್ಮಾಲ್ ರೋಹಿತ ಗಿಡ ಬಂಡ ಎರ್ಮಾಲ್ದ ಏರು ಕೇಂದ್ರ ಗಿಡದ ನಂಚಿನ ಒಂದು ವಿಷಯ ಫೋರ್ಸ್ ಮ್ಯಾನ್ ಏನಪ್ಪ ಸಾಲೆದ ಫೋರ್ಸ್ ಮ್ಯಾನ್ ಅಪ್ಪ ಗಾರಡ ಕೇಂದ್ರ ಸಂಗತಿ ಅನ್ನಂಚ ಯಾನರು ಗಿಡ ಓಡ ಬೀರು ಮೂಜಿ ಜೊತೆ ಇರುಂಡಾರಡಪ್ಪ ಮೂಜಿ ಜೊತೆ ಇರುಟ್ಟು ಎ ಬಿ ಸಿ ಅಪ್ಪಗ ಮಲ್ಲ ಪಿಲಿಕುಲು ಇರಪ್ಪಾಗ ನಮ್ಮ ಲೆಕ್ಕತ್ತು ಅಣ್ಣಲ್ಲ ಪಾರ್ನ ಧೈರ್ಯ ಉಂಡು ಲೆಕ್ಕ ಉಜ್ಜಿ ಮಲ್ಲ ಪಿಲಿಕುಲು ಉಂಡು ನಮ್ಮ ಹಿರಿಯಾಕುಲು ಮತ್ತೆ ಜೋರ್ದಾಕ್ಲಿತ್ತೀರ ಸೀನಮುಲಿ ಮಣ್ಣದವ್ರು ಇತ್ತೀರಿ ಒಕ್ಕಾಡಿಗೋಲಿ ಕುಟ್ಟಿ ಸೆಟ್ರಿ ಎನ್ನ ಅಜ್ಜೇರು ಏನು ಪನ್ಪುಂಡು ಮಾಮಂದು ಅಜ್ಜೇರಾರು ಅಂಡ ಎಂಕಲ್ಲ ಸಂಬಂಧಿಗೇರು ಅಂಡ ನಿರಕರೆ ಮಾತ ಇತ್ತಲ್ಲ ಉಳ್ಳೇರ ಎಡ್ಡೆಡೆ ಉಲ್ಲ ಅಂಡ 6 ಗಿಡ ಉಣಗ 5 ತೂದು ಬಾಕಿದಾಗ ಬಲ್ಲ ಮತ ಪತ್ತನ ಒಂಜಿ ಧೈರ್ಯ ಬರಂದ ಆತ ಒಂಜಿ ಗಡ್ಸದ ಜನ ಆ ಪ್ರಾಯಡು ಅನ್ಬೋದು ಆ ಪೊರ್ತುರಿ ಅನ್ಬೋದು ಆಡ ಎರ್ಮಾಲ್ ರೋಹಿತ ಗಿಡ ಕೇಂದು ಈ ಓಲ್ ಗಿಡ ತಗೊಂಡಿರು ಇಲ್ಲ ಮತ್ತೆ ಗಿಡದ ದಪ್ಪನ ಇರಲಿ ಅನುಭವ ಆತಂದು ಗಿಡಪ್ಪ ಗ್ಯಾರಂಟಿ ಬಂಡೆ ಬೋ ಅಪ್ಪಾಗ ಮುಂಡು ಮಾತ ಕೊರ್ಪುನ ಒಂದಿಜ್ಜಿ ನಮ್ಮ ಕೇಂದು ಬೋಪಣತಿ ನಮ್ಮನೆ ಇನ್ಫಾರಮ್ ಗಿಡದು ತರೆ ಬತ್ತೆ ಆ ವರ್ಷರು 3 ವರ್ಷ 2 ವರ್ಷ ಕಂಟಿನ್ಯೂ ನಾನು ಎರ್ಮಾಲ್ದಾರ ತೆತ್ತೊಂಡಿರು ಮೆಡಲ್ ಆತಿಜಿ ಅಪಗ ಏನಾಡ್ದು ದುಂಬು ಎನ್ನ ಗುರುಕುಲ್ ಹಾಕೊಂಡು ಮೆಡ್ಲಿದ ಕುಳಿತೀರು ಆ ಪೊರ್ತುಡು ಎಂಕ ಕೊರ್ಪಲಿ ಕಜ್ಜಿ ಹಾಕಲು ನಿವೃತ್ತಿ ಆಗಿ ನೀಡಿದ ಒಕ್ಕ ಎಂಕ ಹೊರಿಯರು ಕಂಟಿನ್ಯೂ ಏರ್ ಮಾಡ್ಲು ತರೆ ಮೆಡ್ಲಾಂಡು ಎಡ್ಡೆಡ್ಡೇರು ಪಂಡಿನ ಇರುದೆತ್ತೀರು ಎಡ್ಡ ಮೆಡ್ಲಾಂಡು 5 ಬೊಕ್ಕ ನಡುಟ 6 ಬುಡಿಯರು ಬುಡಿದು ಯಾನಕ್ಕೆ ಅವೇ ಏರು ಕಂಕನಾಡಿ ರಾಮಪಣ್ಣ ಕೊರಿಯರು ಕಂಕನಾಡಿ ಕಮಲಾಜಯ ರಾಮ ಪೆರೆ ಕೊರದು ಅವಳು 2 ವರ್ಷ ಗಿಡ ಒಂಜಿ 4 ಆಜಿ ಮೆಡ್ಲಾತನು ಸೆಕೆಂಡ್ ಫಸ್ಟ್ ಆತಿಜಿ ಆ ಪೊರ್ತುಡು ಎರುಳ ಅನ್ಯಾಯ ಮಲ್ತೊಂದು ಬರ್ತನು ಮಾತಲ ವಿಷಯ ಕಮ್ಮಿ ಆಂಡು 5 ಬೊಕ್ಕ ಬೋಳಂತೂರು ಹೋತೆ ಬೈಲು ಮೇರಿನ ನಗರ ಶೆಟ್ರನ್ನ ಹೈಯೆಸ್ಟ್ ಏರು ಕೂಟುಡು 1 ನಂಬರ್ ದೇರು ಆರಿಸೋಕದೇರು ಅಂಚೆನೆ ಪಾರಂದಿತ್ತ ఒక ప్రతి ಒಂಜಿ ದನಿಕಲ್ಲಾಕಲ್ಲ 17 ಜನ ದನಿಕಲ್ಲಾಕಲ್ನ ಇರುಲ್ಲ ಆ ಪೊರ್ತರು ಕಂಟಿನ್ಯೂ ಗಿಡದೆ ಬಲ್ಲದ ಹೈಯೆಸ್ಟ್ ಬಲ್ಲಿ ನಾ ಇರ್ದೇನೆ 1 ವರ್ಷ ಪೆರಂಗಾಲ್ದಾಕಲ್ನ ಬಿಡುದು 5 ಬೊಕ್ಕ ಮುಟ್ಟುದು ಯಾಕಲಿ ಪಂತೆ ನಿಖಲಿಗೆ ಅನ್ಯಾಯ ಆಪುಂಡು ಅಂಡ ನಾ ದೇರುವೆ ಗಿಡ ಪೂಜೆ ಅಂತೆ ಗಿಡದಲ್ಲಿ ನಚ್ಚಿ ಕಂಟಿನ್ಯೂ ಗಿಡದಿ 5 ಬೊಕ್ಕ ಎರ್ಮಾಲ್ದಾರನ ವಿಷಯದಡು ಎಡ್ಡೆಪ್ಪು ಕೊಲಕೇರುವತ್ತರು ಬಾಸಕ್ರಸು ಬಯಕೋಟೆ ನೀರು ಸೆಮಿಕ್ ಬತ್ತ ನಡೆದು ಬೊಕ್ಕ ಎನ್ನ ಕಾಯ್ಕೆ ಬರಂದಿತ್ತನು ದಯಪಂಡ ಜಾಕಿ ಕಾರ್ಬೇನೆ ಆಪನು ಆ ಪೊರ್ತರು ಯಾನು ಒಂಜಿ ಕೆಲವು ಕಂಬಳಡು ಫಸ್ಟ್ ಮೆಡ್ಲ್ ಆತನು ಆ ಪೊರ್ತರು ಎಂಕ ಒಂಜಿ 25-27 ವರ್ಷ ಏರು ಬಾರನೆ ಯಾವಂದಿತ್ತಿ ಏರು ಬಾರನೆ ಯಾವ ದನಿಕೊಲ್ಲಂಕಲು ಅನ್ಪಿದ್ದಾರೆ ದಾದ ಮಾರ ತಿರುಗುಣ ಅಂಚ ಅಂದ ಕ್ಯಾರೆ ಇತ್ತಿಜಿ ಅಪ್ರಾಯ ಅಪ್ಪಾಗ ಅಂಚ ಅದು ಪ್ರತಿಯೊಂದು ಜನಕಲ್ನರು ಮಾತಾ ದನಿಕಲ್ಲಕಲ್ಲ ಇನಿ ಕೂಡ ಎಡ್ಡೆ ಉಂಡು ಮಾತೆಡ್ಡೆಲ್ಲ ಎಡ್ಡೆ ಉಂಡು ಅಂಚ ಮಾತ ಕೂಟದ ವಿಷಯಲು ಇತ್ತ ರಿಟೈರ್ಡ್ ಆದ ಲೆಕ್ಕ ಮಲ್ತಾನೆ ಒಂಜಿ 8 ವರ್ಷ ಅಂಡ ಆತಿ ನಡುಟು ಹೊರ ಏನು ಕೂಡ ಗಿಡ ಒಂದು ಲೆಕ್ಕಾಚಾರ ಪಾಡಿಯೆ ಅಂಡ ರಾತ್ರಿ ಬಿಡ್ತಾರೆ ಎನ್ನ ಮನಸ್ಸು ನನ್ನ ಏರು ಗಿಡ ಏನು ಸ್ಟೇಜ್ ವಾರಜ್ಜಿ ಇಂಕ ಪ್ರಾಯಲ್ಲ ಅಂಡಿ ನನ್ನ ಬೊಡ್ಚಿ ರಿಸ್ಕ್ ದಕತ್ತೆ ಒಡದಿ ನಾನು ಎನ್ನಾತಿಗೆ ಬಿಡ್ನಿ ಏರ್ನೆಲ್ಲ ಕಿರಿಕಿರಿ ರತ್ತು ವಾದನಿಕೆಲ್ಲ ನಂಗೆಲ್ಲ ಕಿರಿಕಿರಿ ಮಲ್ದಿ ಅಂಚ ಅದೇನು ಬಿಡ್ತೆ ಇತ್ತೆ ಕಕ್ಕೆ ಬದವು ಪೆರಂಗಾಲು ವೆಂಕಪ್ಪ ಗೌಡರ ನಕಲು ಇತ್ತೆಲ್ಲ ಯಾನ ಗಿಡ ಇರುತ್ತಾ ಒಂಜಿ ರಾಜೆ ಒಂಜಿ ಬಾಲು ರಾಜೆ ರಿಜೆಕ್ಟ್ ಏರೆಗಳ ಬಡ್ತಿ ಅದನ್ನ ಏರುಂಟು ಭಾರಿ ಎಸ್ಟಿಮೇಟ್ ಲೆಂಕ್ ಯಾನು ಮಲ್ತು ಕೊಡ್ತೀನಿ ಅವು ಇತ್ತ ಬದುಕಿ ಅಕಲ್ ಮುಳ್ಳಿ ಟೆಂಟ್ ಅಕಲ್ ಫನ್ ಪೇರ್ ಇತ್ತಲ್ಲ ಇಲ್ಲಡೆ ಬಂಡ ಭಾರಿ ಮರ್ಯಾದೆ ಅಪ್ಪಾಗ 20,000 ಕಾಂಟ್ರಾಕ್ಟ್ ಆ ಪಡ್ತಾರೆ 20,000 ಬಂಡ ಇತ್ತ ಅವು ಭಯಂಕರ ದುಡ್ಡು ಅವು ಭಾರಿ ಮಾಡೋದು ಕಾಂಟ್ರಾಕ್ಟ್ ಇತ್ತು ಅಂಕ ರೆಡ್ಡಿ ಜೊತೆ ಇರಲ್ಲ ಕಾರ್ಲದಾರನಲ್ಲ ವಿಶಾಲ್ದಾರನಲ್ಲ ಕಾಂಟ್ರಾಕ್ಟ್ ಪೆರಂಗಾಲ ಕಾಂಟ್ರಾಕ್ಟ್
ಮಾತೆಲ್ಲ ಇರುತ್ತೆ ಕಾಂಟ್ರಾಕ್ಟ್ ಅಪ್ಪಾಗ ಮಲ್ಲ ದುಡ್ಡು ಇತ್ತ ಲಕ್ಷ ಗಟ್ಲೆ ಅಪ್ಪಾಗ 1000 ದೇಶ ಅದ ದುಡ್ಡು ಇತ್ತ ಲಕ್ಷಗೆ ಅಂದ್ ಸಮ ಅಂಚ ಎಡ್ಡೆ ಇದು ಕಾರ್ಕಳ ಇರುತ್ತು ಮುಖೇಶ್ ಕಾರ್ಕಳದ ಯಾನ್ ಗಿಡ ಅದನ್ನ ಮುಖೇಶ್ ಎತ್ತು ಕೋರಿಂಜ ಕೊರಕ ಪೂಜಾರಿನ ರಾಜಿಲ ಬೊಕ್ಕ ಕಾಟಿ ಇರುತ್ತೆ ನಾಡ ಸಾಳೆರ ಗೊತ್ತದ ಕಾಟಿಲ್ಲ ಕೋರಿಂಜ ಕೊರಕ ಪೂಜಾರಿನ ರಾಜೇಲ ಎಷ್ಟೇರು ಮಗ್ತೋರ್ಸು ಡಾರೆಗೆ ಅನ್ಯಾಡಿ ಯಾನ್ ಎರ್ಮಾಲ ಹೋಯ್ವಣ್ಣದು ಆ ಏರು ಏರೆಗಳ ದಾಲ ಮಲ್ಪ ರಾಜಿ ಓ ಬೊಕ್ಕ ಪೈಲಾಂಡೇರು ಕಂಟಿನ್ಯೂ ಒಂದು 5 ವರ್ಷ ಪಾತಿರೈತಿ ಎಂಕಲಾರಿಗಳ ಎನ್ನಡ ಗೋಪಾರಿಗೆ ಎಂಕು ಗೋಪಜ್ಜಿ ಇವು ಎತ್ತಾದ ಇತ್ತೆ ಬಾರಿ ಎಡ್ಡಿಡಿಲ್ಲ ಅವು ಕಂಬಳದ ಕತೆ ನೆಂಚೇನೆ ಬೇತೆ ಟೀಮುಡು ಯಾನ್ ಬಲ್ಲದ ಮಲ್ಲ ಟೀಮುಗೂ ಎನ್ನೊಂಜಿ ಕ್ರಮ ಪೊಕ್ಕಡೆ ಅದು ಪೋರೆ ಮನಸ್ಸಿಜ್ಜೆಂಕು ಇತ್ತ ಪುರ ತುಲಿ ಆಕರಜ್ಜಿ ಎರ್ಲೆಗು ಖಾಲಿ ಮಾತ ವಿಷಯ ಪೋಡು ಪೋಪುಜಿ ಅಣ್ಣಲ್ಲ ಎಡ್ಡೆಪ್ಪು ಭಯಂಕರ ಉಂಡೆ ನಡ ಮಾತೇರುಗಳ ಪ್ರತಿಯೊಂದು ಟೆಂಟ್ ತಡೆ ಬೋಡಲ್ಲ ನಮ್ಮ ಮಣ್ಣಲ್ಲಿ ಪೋಯಿರು ಮಾತೇರಿ ಅವು ಇಂಗೆಲ್ಲ ಬಾಂಧವ್ಯ ಬೆಂಗಳೂರು ಕಂಬಳಾಡು ಎಂಕಲ್ಲ ಆಲದ ಪದವು ಮೇಗಿನ ಬಾಬುರಾಜೇಂದ್ರ ಶೆಟ್ರಿಗೂ ತಾಟೆನ ಎಂಕಲೆ ಕೊರಿಯರು ಎಂಕಲ್ಲ ಇಲ್ಲ ಮೂಜಿ ದಿನ ಇತ್ತು ನಾವು ಎಂಕಲ್ನ ಇಲ್ಲ ಎನ್ನ ಇಲ್ಲ ಇಪ್ಪು ನಾವು ತಾಟೆ ಇತ್ತ ಬಾರ್ಕೂರು ಹೋತನು ನಮ್ಮನ ಇಲ್ಲ ಮೂಜಿ 4 ದಿನ ಇತ್ತು ಆಯ್ತಾ ಗತ್ತು ಆಯ್ತಾ ಮೋಕೆ ಆಯ್ತಾ ಮೆಡ್ಲು ಪೂರಾ ಟಿವಿ ದಾಖಲೆ ಭಯಂಕರ ಆತ ನಾವು ఆయన భారీ పుగారు యాని మంతని తాట మండ తాట ಪೂರ್ತರಿ ಯಾನ್ ಮಾರಿ ಒನ್ಲ ಜಾಕಿ ಬಲ್ಲದ ಜಾಕಿ ಅಪಗಮ್ಯ ಶ್ರೀನಿವಾಸ್ ಗೌಡಿ ತಾಟೇನ್ ಗಿಡ ಆತಿಜಿ 20 ಪಾಂಡೆಲ ದಾಖಲ ಒಂದು ಎರು ಗಿಡ ಆತಿಜಿ ఒక ಪೂರ ಬೋಳದ ಗುತ್ತು ಗಿಡ ನಂದಲಿಕೆ ಗಿಡ ಆತಿಜಿ ಅವು 5 ಬೊಕ್ಕ ಬತ್ತನಾರು ಆ ಪೂರ್ತರು ನಂದಲಿಕೆದ ಬಟ್ರಿ ಇತ್ತಿಜೇರು ನಂದಲಿಕೆದಾರ ಬೊಕ್ಕ ಇರು ಕಟೀನಿ ಅವು ಬೊಕ್ಕ ಕಟೀನಿ ಏತ್ ಮೆಡಲ್ ಮಲ್ತಾರೆ ಯಾನ್ 150 ಮೆಡಲ್ ಮಲ್ತಾನೆ ಸನ್ಮಾನ ಮಲ್ತದೇರಿ ಸರಿ ಮೆಡಲ್ 200 ಬಲೋಡಿ ಬಂಟಾರ ಸಂಘದಗಳು ಸನ್ಮಾನ ಮಲ್ತೀರಿ ಎಂಕಲ್ನ ಬಂಟಾರ ಸಂಘದಗಳು ಮೆಡ್ಲ್ 200-300 ಬನ್ಪೇರು ಅವು ಆ ಪ್ರಶ್ನೆ ಇಜ್ಜಿ 150 ಮೆಡ್ಲ್ ಅಂದಾಜಿ ಬಂತೆ ಅಂದಾಜಿ ಆತ ಲೆಕ್ಕ ಉಂಡೆ ನಡ ಇದು ಹೆಚ್ಚ ಎಲ್ಲಿಯ ಕಂಬಳಾಡು ಮಲ್ಲ ಕಂಬಳಾಡು ಮತ್ತು ಇಲ್ಲಿ ಕಂಬಳಾಡು ಮತ್ತು ಕಂಡಬಟ್ಟಿ ಇತ್ತೈತಿ ಈ ಕೆಸರು ಗದ್ದೆದ ಕಂಬಳಾಳ ಪಗ ಇತ್ತ ಐದು ಮಾತ ಲೆಕ್ಕ ಬಂತಿಜ್ಜ ಬಲ್ಲದ ವಿಷಯ ಆನಂದ್ ಸೇಟ್ರಿ ಇಂತ ಅಂದು ನಿಕಲ್ ಪೂರ ಟಿವಿ ದಾಖಲಿ ಇರ್ಲಕ್ಕೆ ವಾದ ನಿಕಲ್ಲ ಅರ್ನ ಬಲ್ಲ ಅರ್ ದಕ್ಕುನ ಸೀನ ಅವಜಿ ಅಪದ ಎನ್ನ ಗುರುಕುಲ ಒಂಜಿ ಗುರುಕುಲ ಇತ್ತೀರಿ ರಂಜಾಲಕಾರಿ ಸಂಜೆ ಪೂಜಾರಿ ಎನ್ನ ಗುರುಕುಲ ಬಂಡ ಗುರುಕುಲಿ ಪ್ರಾಯಡ್ ಗುರುಕುಲ ವಿದ್ಯಾಭ್ಯಾಸ ಕೊರನ ಗುರು ಹತ್ತು ಕಂಬಳ ಕ್ಷೇತ್ರ 6 ಕಂಬಳ ಕ್ಷೇತ್ರದ ಗುರು ಎನ್ನ ಏರ್ ಪಂಡ ಒಂಜಿ ಹೊಸಕ್ಕೆಲ್ ಹೊಸಂಗಡಿ ಪೆರಿಂಜ ಮದ ಕೊಡದೆ ಅಲ್ಪ ಸಂಜೆ ಮುಲಿ ಏರಿಂದವ್ರು ಇಲ್ಲೇರು ಆರು ಎನ್ನ ಗುರು ನಿಜವಾಯಿನ ಗುರು ಆರು ಎಲ್ಲೆಲ್ಲಿ ಇರ್ಲಿ ಗಿಡ ಪಾದ ಇಟ್ಟು ಮಾತ ಹಿಂಗೆ ಅನುಭವ ಕೊಡ್ದು ಯಾನ ಇಟ್ಟು ಬೈದಿನಿ ಸನ್ಮಾನ ಮಲ್ಪುಂಡ ಅರೆಗೆ ಮಲ್ಪೊಡಿತ್ತೆ ಐದು ಬಕ್ಕ ಅನುಭವ ಬತ್ತಾನೆ ಮಾತ ಯಾನ್ ಬಾರಿ ಜನಕ್ಕೆ ಮಾಡಿ ಕೊಡ್ತಾರೆ ಯಾನ್ ಮಲ್ದನ ಶಿಷ್ಯನಕಲ್ಲ ಇತ್ತ ಬುದಾರ ಬನ್ಪೆ ಫಸ್ಟ್ ಜನಾರ್ದನ್ ನಾಯ್ಕಿ ಇನ್ನು ಕಂಬ್ಲಾಡು ಎರುಬುಡು ಪಾವಂದಲ್ಲಿ ಕರ್ಪೆ ಜನಾರ್ದನ್ ನಾಯ್ಕಿ ಬೊಕ್ಕ ಐತೇರಿ ವಿಶ್ವನಾಥ್ ಶೆಟ್ಟಿ ಬೊಕ್ಕ ಸಚಿನ್ ಶೆಟ್ಟಿ ಎನ್ನ ಬಾವಿನಿ ಎನ್ನ ಮಾವನ ಮಗೆ ಅಂಡ ಇತ್ತ ಗಿಡವುಜಯೇ ಅಯ್ಯೋ ಐನಾಜಿ ಜನಕ್ಕೆ ವಿದ್ಯಾಭ್ಯಾಸ ಕೊಡ್ತಾ ಇಟ್ಟು ಒರಿ ಅಣ್ಣ ಒಂಜಿ ಕಾರ್ದ ಪ್ರಾಬ್ಲಮ್ ಅದು ಬುಡಿಯೇ ಬಾರಿ ಪಾರೊಂದಿತ್ತು ಕಾರಲ ದೇವ್ರ ಪುರ ಗಿಡದೆ ಯಾನ್ ಪಂಡಿನ ಬಣ್ಣೇರು ಗಿಡದೆ ಸುಮಾರು ಜನ ಕಲ್ಪದೆ ನನ್ನೆಲ್ಲ ಆಸೆ ನಿಂಕ್ಲೆ ಒಕ್ಕಾಡಿಡು ಒಕ್ಕಾಡಿಗೆ ಅಲ್ಲಿ ಕಂಬಳಾಡು ಒಂಜಿ ಏರು ಕಟ್ಟದು ಎಲ್ಲಿ ಅಂದಾಜಿದೆ ಜೋಕಲಿ ಟ್ರೈನಿಂಗ್ ಕೊರಡು ಆ ಮಾತ ಐತ ಕಡಿಮೆ ಕಲ್ಲ ಪಾತಿರ್ದು ಮಲ್ಪೊಡೊಂದು ಇಲ್ಲ ಎಂಕಲ್ಲ ಅಧ್ಯಕ್ಷ ಇರಲ್ಲ ಬಂತೀರು ಕಂಟಿನ್ಯೂ ಒಂಜಿ ಜೋಕಲಿಗೆ ಒಂಜಿ ಕ್ರೀಡೆ ಮಲ್ಪಗ ಒಕ್ಕಾಡಿಗೊಲ್ಲು ತುಂಬ ಬರ್ಪಣ ಹೊಸತು ಈ ಸರ್ತಿ ಎಲ್ಲ ಒಂಜಿ ಲಾಸ್ಟ್ ಕಂಬಳ ಅಪ್ಪಾಗ ತೂಡು ಜೋಕುಲು ಮಾತ್ರ ಇಂಟ್ರೆಸ್ಟ್ ಮಲ್ದೇರು ಪಾರುವ ನಾನು ತುಂಬ ಬರ್ಪುಣಕಲಿಗೆ ಈ ಕಂಬಳದ ಕ್ರೀಡೆ ಎರುಗಿಡ್ಯಾರ ಮನಸ್ಸಿತ್ತಂದ್ರೆ ಅದು ನಂಗೆ ಆಪಣ ಸಾಕಾರ ಫುಲ್ಲು ಮಲ್ತದ್ದು ಅಂಚತ್ತು ಇಂಚಾಗಿದವನು ಇಂಚತ್ತು ಅಂಚಂದು ಪೂರ ಅನುಭವ ಪಂಡದ ಅಕಲಿ ಎಡ್ಡೆ ಸಾಧಿ ಕೊನೋಡೊಂದು ಬಾರಿ ಪ್ರಯತ್ನ ಉಳ್ಳೆ ಥ್ಯಾಂಕ್ಸ್ ಆನಂದ್ ಶೆಟ್ರೆ ನಿಕಲು ನೀ ನಮ್ಮ ಟಿವಿ ದಪ್ಪದಾರು ವಯಸ್ಸ ಪುತ್ತೂರು ಅದೇ ಹಿಂಗೆ ಈತ ಹೊರತು ಬಾತಾರೆ ಅವಕಾಶ ಕೊರಿಯಾರು ಬಾರಿ ಖುಷಿ ಆಂಡು ನಿಕಲ್ಲ ನನ್ನ ಟಿವಿ ನಿಕಲ್ಲ ಮಿತ್ತು ಮಲ್ಲ ಪುದರಾದು ಎಡ್ಡೆ ರೈಸ್ ಆಡು ಮಾಡಿದ್ದು ಈ ಕುಡ್ಲದ ಕಂಬಳಾಡು ನಿಕಲಿಗೆ ಮಂಗಲ ಮಲ್ಪ ನೇರ್ನಂಜಿ ಬಂದ್ಪೆ ರಮೇಶ್ ಎಂಕಲ್ ಕುಂಜಾಡ್ ರಮೇಶ್ ಎನ್ನ ಜೋಸ್ತಿಂಬೆ ಬಾರಿ ಮಲ್ಲ ಜೋಸ್ತಿ ಇತ್ತಲ್ಲ ಎಂಕಲು ಒಟ್ಟಗಾರದಿತ್ತೆ ಕಷ್ಟದ ಪೊರ್ತೂರು ಬಾರಿ ಗಿಡದ ಏರು ಅಪಗ ಕಷ್ಟ ಒಳ್ಳ ಅಪಗ ಸಾಲೆಗೆ ಬಂಗತೆ ಆ ಕಾಲ
ಅಪ್ಪ ಕೊಂಚ ಎರಡು 5 ವರ್ಷ ಎಡ್ಡೆ ಎರುಗಿಡದೆ ಆಯ್ಲ ಹಿಂಗೆಲ್ಲ ಸಾಲ ಬರುತ್ತನು ಏನನ್ನ ಲಾಯ ಹಾಕದಿ ಯಾರು ಕಂಟಿನ್ಯೂ ಮಾಡ್ತಂದು ಎಂಗ್ಲೆ ಫೈಟ್ ಇತ್ತು ಎಂಗ್ಲೆ ಸ್ವಲ್ಪ ಆಯ್ಲ ಸೋಪದಿ ಎಲ್ಲ ಅವು ಕೂಟದ ವಿಷಯ ಕೂಟದ ಪಡೆಯ ಅಬ್ಬಜಿ ನಮ್ಮಲ್ಲಿ ಎಡ್ಡೆ ಜನ ಇತ್ತಲ್ಲ ಎಂಗ್ಲ ಅಭಿಮಾನ ಉಂಡು ಅಭಿಮಾನ ಉಂಡು ಇತ್ತೆ ಕಂಬಳಕ್ಕೆ ದಾತ ಮಾಡ್ತಾರೆ ಪಂಡ ಇಂಚನೆ ಮಾತ ಬರ್ಪನೆ ಇತ್ತ ಕಂಬಳಕ್ಕೆ ಹೆಂಗೆ 2-3 ಜನ ಜೋಸ್ತಿನ ಕುಳ್ಳೇರು ಬೊಕ್ಕ ಯಾನೊಂಜಿ ಎರುನು ಬೇರೆ ಮಲ್ ತೊಂದುಲ್ಲ ಎರು ಒಂಜಿ ಇಂಚಿನಲ್ಪ ಉಂಡು ಬಂಡ ದೆಪ್ಪುವೆರು ಅಕು ಲೆಪ್ಪುವೆರು ಇತ್ತೊಂಜಿ ಸರಪಾಡಿ ಮೇಗಿನ ಬಳ್ಳಿಯಿಂದ ಹೊರಬುಲ್ನ ಒಂಜಿ ಎರುಂಡು 6 ನೋಟು ಗುಲ್ಲೆ 5 ಬೊಕ್ಕ ಸರಪಾಡಿ ಸುರೇಶ್ ಶೆಟ್ರು ಉಂಡುಲ್ಲೆ 6 ನೋಟು ಗುಲ್ಲೆ ಅಂಚ ಒಂಜಿ ಆಯ್ಕೆ ಅಭಿಮಾನದು ಎಂಕುಲು ಮಾತ ಬೈದಿನಿ ಬರ್ಪಾರ ಅವು ಬಾರಿ ಮಾತ ಕಂಬಳಗಲ ಬೋಪೆ ನಮ್ಮಡೆಲ್ಲ ನಡು ಕಂಜಿಲುಳ್ಳ ಪೂರೈಸ ಉಪಾರ ಆಪುಜಿ ಇಲ್ಲಲ್ದೆಲ್ಲ ತೋಣ ಬಿಡತ್ತಿ ಅಂತು ಅಂಚ ವರ್ಷ ಒಂಜಿ 10-15 ವರ್ಷೋಡು ಅಂತೆ ಎಲ್ಲ ಕುಟ್ಟೋಡು ಮಲ್ಲ ಕುಟ್ಟೋಡು ಇಂಚಿನ ಮತ್ತ ಅಪ್ಪಗ ಬರ್ರ ಎತ್ತು ಜಂಕ್ಲೆ ಪೂರ ಎಲ್ಲ ಕುಟ್ಟೋಡು ಮತ್ತ ಪೋದು ಗಿಡ ಅದು ಅಂತೆ ಮೇಡಲ್ಲ ಆತನು ಅಂಚ ಒಂಜೆ ಏರುತ್ತ ಹೆಚ್ಚಾದ ಎನ್ನ ಪಾನಿ ಬೇರೆ ಬರಿಗೆ ದೇವು ಬರ ಅಂಚ ಎಡ್ಡೆ ಮೇಡಲ್ ಆತನು ಸೆಕೆಂಡ್ ರಾಮಣ್ಣ ಶೆಟ್ಟರ್ ಯಾನ್ ಗಿಡ ಅವನು ಪಾಡಿ ಮೇಲೆ ಬರಕ್ಕೆ ದೇವ್ ಬರ ಎಂಕಲಿಂಗಲಿಗೆ ಸಾಲ ಒಂದು ವಾಯು ವಿಭಾಗ ಬಲ್ಲದ ವಿಭಾಗ ಇಲ್ಲೇ ಸಟ್ ಎಲ್ಲಿ ನಮ್ಮ ಜೋಡು ಕರೇನಿ ಎಲ್ಲಿ ಮಟ್ಟಡು ಇದು ಉದ್ದದ ಕರೆಕ್ಟ್ ಇಲ್ಲ ಐಟ್ ಮತ್ತೆ ಬಾರಿ ಫೈಟ್ ಆಗಿದೆ ತೊಂದರೆ ಅವು ಎರಿವೇರಿ ಹಾಕೊಂಡು ಎಂಕಲ್ ಮಿತ್ತುವಣ ಒಂಜಿ ಜಾವ ಪೋಡ್ಸದ ಕತೆ ಮೆಡಲ್ ಮಾಡ್ತಿದ್ದಾರೆ ಇಂಜೆ ಇಜ್ಜಿ ಒಂಜಿ 3-4 ಮೆಡಲ್ ಗಿಡದ ಇಲ್ಲ ಇತ್ತೆ ಕಂಬಳಿಗೆ ಇಂಚೆನಿ ಬರ್ಪುಡು ದೋಸಿಗೆ ಇಂಚೆನಿ ಮತ್ತೆ ಬರ್ಪುಡು ಅಂಚ ಈ ಟೀಮಿಗೂ ಆ ಟೀಮಿಗೂ ಮತ್ತೆ ಅಂಚ ಬರೋದು ಇಪ್ಪು ಅಂಚ ಒಟ್ಟಿಗೆ ಸರಿ ಓಕೆ ಅವು ಆನಂದ್ ಶೆಟ್ರೆ ಬೊಕ್ಕ ರಮೇಶ್ ಕೋಟೆ ಅಂದ್ರೆ ಈತ್ ಬರ್ತ ಪಾತಿರ್ಯಾರು ನಿಂಗಲ್ನ ಕಂಬಳ ಜರ್ನಿ ಬಗ್ಗೆ ಎಂಕಲ್ನ ಚಾನೆಲ್ಗೆ ಎಂಕಲ್ನ ವೀಕ್ಷಕರು ತೆರಿಪಾದ ಕೊರಿಯರು ಮಸ್ತ್ ಥ್ಯಾಂಕ್ಸ್ ಕಂಬಳ ಕ್ಷೇತ್ರದ ನನಾದ ಮುಂದುವರಿಲೆ ಇರೋದಾಯ್ತು ಕಂಬಳ ಕ್ಷೇತ್ರದ ಸಾಧನೆ ಮಲ್ಪಿರೋದು ಅವು ಮಲ್ಪಲೆಕ್ಕ ಆವಡ್ ಬಂದ ಎಂಕಲ ಒಂಜಿ ಆಸೆ ಥ್ಯಾಂಕ್ ಯು ಸೋ ಮಚ್